ಓ ಬೂರಿಯರು ಅವಳು ಜಪ್ಪುನ ರಡ್ಡು ಪ್ರತಿಭೆ ಲೋಪನ್ನಗ ಗಂಧಗಾಲಿ ಗೊತ್ತಿದೆ. ಟಿಕ್ಕ ನೀರು ಫೈರ್ ಇಂಜಿನ್. ಓ, ನೀವೇನಿಲ್ಲಿ? ಅಯ್ಯೋ, ಈ ಜನ ಹೊಡೆ ಕೂತು. ಓ. Deton, deton. Ang kain natin. Taas para pila ka malbli. ನಮಸ್ಕಾರ, welcome to Manish Shetty vlogs. ಒಬ್ಬ ಈ ಆಟಿ ಬನ್ನಾಗ ಆನೆದ ಬೆರಿ ಬಿಡೋವನಿಗೆ ಅಂಚನೆ ಸೋನ ಬನ್ನಾಗ ಸೋನ ಬಣ್ಣದಲ್ಲ ಗೊತ್ತಿಜ್ಜಿ. ಆಟಿ ಬಣ್ಣ ಆನೆ ಆನೆದಲ್ಲಕ ಮೆಲ್ಲ ಓಪನ್ಗೆ, ಸೋನ ಬಣ್ಣ ಕುದುರೆದಕ್ಲ ಫಾಸ್ಟ್ ಓಪನ್ಗೆ. ವಿಷಯದ ಬಣ್ಣಗ ಆನೆದ ಬೆರಿ ಬಿಡೋಣ ಇಂಚ ಬಣ್ಣಗ ನೀ ದೊಂಬುದೆ ಪನ್ನೇನು ಪುಟ್ಟುಗನೇ ಒಂಚು ಕಪ್ಪು ಅಂಡ ನೆಲ್ಲಂಚು ನಲ್ಲ ಕಪ್ಪ ಆತನು. ಅವು ಟೆನ್ಷನ್ ಇಂಚಿ ಬಿಡ್ಲೆ. ವಿಷಯದ ಬಣ್ಣಗ ಇನ್ನೇ ಎಂಕುಲು ಪುತ್ತೂರುಡುಲ್ಲ ಒಂಜಿ ಟಿಕ್ಕ ಮಲ್ತೊಂದುಲ್ಲೇರು. ಏರ್ ಮಾತೊಲ್ಲೇರು ಯಾನ್ ತೋಜಾವೆ. ಅಂಚೆ ನಮ್ಮ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ದಿಜಾರ್, ಗಂಟೆ ಬಟನ್ ಬೊಟ್ಟುದಿಜಾರು, ಒಂಜಿ ಬೊಟ್ಟುಲೆ ಬಲೆ ಪೋಯಿ. ಓಲೇರು ನಮ್ಮ ಸ್ವಿಟ್ಜರ್ಲ್ಯಾಂಡ್ ದಾರ ಟಿಕ್ಕದಾರ ತುಲೆ. ಟಿಕ್ಕ ರೆಡಿ ಆದುಂಡು. ಟಿಕ್ಕ ಪೂರ ಬೊಕ್ಕ ತುಲೆ. ಸೀಕೈ ಸೀಕೈ ಚಂದ್ರು ಬಂದಿದ್ದಾರೆ ಇಲ್ಲಿಗೆ ತುಲೆ. ಅಲ್ಲೇ ಸುಷ್ಮಿ ಕ್ಯಾಟ್ರಾಕ್ಸ್ ಒಲ್ಪ ಪರ್ಪುಂಜದಲ್ಲಿ ಉಂಟು. ಏರಾಂಡ್ಲ ನಮ್ಮ ಪುತ್ತೂರು ಸೈಡ್ ಅಂಚಿನೆ ಓ ಸೈಡ್ ಇತ್ತಿನಲ್ಲ, ಖಂಡಿತವಾದ ಕಾಂಟ್ಯಾಕ್ಟ್ ಮಲ್ಪ್ಲೆ. ಸುಳ್ಯ ಮಡಿಕೇರಿ ಮುಟ್ಟ ಕೊಡ್ತಾ. ಹಾಂ, ಸು ಲೇ ರೆಡಿ ಆತನು, ಟಿಕ್ಕಾಗಿ ರೆಡಿ ಆತನು ತುಲೆ. ಟಿಕ್ಕ. ಟಿಕ್ಕ ಮಾಡಿದವರು ಸುಸ್ತಾಗಿದ್ದಾರೆ ನೋಡಿ ಪಾಪ. ಬಾರಿ ಸ್ವಿಟ್ಜರ್ಲ್ಯಾಂಡ್ ಹಿಡಿದು ಬೈದಿರಿ ಹೆಂಗೆ ಟಿಕ್ಕ ಅನ್ಪಾರೆ. ಮತ್ತೆ ಎಂಕುಲು ಸುಸ್ತಾತನು. ಸುಸ್ತಾದ ಬಣ್ಣ ಎಂಕುಲು ಮಧ್ಯಾಹ್ನ ತಿನ್ರೆ. ವಿಷಯದಾದ ಬಣ್ಣಗ ಎಂಕುಲು ಸೊರಕೆ ಇಡುಲ್ಲ. ಸ್ನ್ಯಾಕ್ಸ್ ಮತ್ತು ತಿನ್ರೆ. ಸ್ನ್ಯಾಕ್ಸ್ ನೋಡಿ, ಬಿಂಗು ಅಲ್ಲ, ಪೊಟೆಟೊ ವೇಫರ್ಸ್ ಮತ್ತು ಎಂತೆಲ್ಲ, ಚಕ್ಕುಲಿ ಉಂಟು, ಸುಮಾರು ಉಂಟು. ಬಂಡ್ತಿದ್ದಾರೆ ನೋಡಿ. ಟಿಕ್ಕಕ್ಕೆ ಬಲೆ ಹಾಕಿ ಉಂಟಲ್ಲ, ಈಗ ಒಳಗೆ ಇಟ್ಟು ಮಾಡಿದ್ರೆ ಒಳ್ಳೇದ. ಎಂತ ಟಿಕ್ಕ? ಹಾಂ, ಹೌದು. ಓ, ನೀವೇನಿಲ್ಲಿ? ನೋಡಿ, ಈಗ ಸುಂಟನ್ಗೆ ಗೆಂಡ ಹಾಕ್ತಾರೆ. ತುಲೆ ಇತ್ತೆ ಇಲ್ಲಿ ಒಂದು ಬರ್ಪುಂಡು ಕೆಲವು ಪಂಡ ನೆಕ್ ಮಂಗನಕ್ಲು ಒಯ್ಕ್ ಬಣ್ಣಗ ತೋಟ ಮಂಗನಕ್ಲು ಮತ್ತೆ ಬರ್ಪ ಅಂದ್ರೆ ಅಕ್ಲಿ ಬಿಟ್ರೆ ಅಜ್ಜಿ ನೀವು ಬರೀ ಸೈಡ್ ಬುಡ್ನಂದಂಡ ಮಂಗನಕ್ಲು ಬಲ್ಪು ಇಜ್ಜಿನ ಬಜ್ಜಿ ಮತ್ತೆ ಕೊನೊಪ್ಪಗೆ. ತುಲೆ ನಮ್ಮ ಗನ್ ಉಂಡು, ಗನ್ನು ತುಲೆ. ದುಡ್ಡೆಲ್ಲ ಬಿಟ್ರೆ ಐಕ್ ಬಿಟ್ರೆ ಆಯ್ತು. ಬರೀ ಕೂರ್ನು ಒಯ್ಕಲ್ಲ ಬಾರಿ ದೇಕ ಮಿನಿ ಬುಡುಪು ಬಿಡ್ತೀನಿ ಬಣ್ಣ ಐತ ಶಬ್ದ ಪೋಪುಣತೆ ಐಕೋಸ್ಕರ. ನೋಡಿ, ಓ ನೋಡಿ, ಬೆಡಿ ನೋಡಿ, ಬೆಡಿ ಯಾರ್ದು ಅಲ್ಲ ಇದು, ಅವ್ರದ್ದು, ಅಪ್ಪು ಶೆಟ್ಟಿ ಅವ್ರದ್ದು. ಹಾಂ, ತುಲೆ ಬೆಡಿ ನೋಡಿ, ಬೆಡಿ ಈಗ ಬಿಡ್ತೀವಿ. ಉಂಡಚ್ಚೆ ಉಲ್ಲೆ ದೂರ ಅಡುವೆ ಬಲಿ ಬರಂದುಲ್ಲೆ. ಅದೇ ಯಾರು ಬಂದದ್ದು? ಓ ದೇವರೇ, ಬಾರಿ ಬಂಗುಂಡು ಬೇಡಿ ಬಿಡ್ರೆ, ಬಾರಿ ಬಂಗುಂಡು. ಲೈಫಲ್ಲಿ ಒಮ್ಮೆ ಆದರೂ ಬೇಡಿ ಬಿಡಬೇಕು ನೋಡಿ. ಟಿಕ್ಕಗೆ ನೋಡಿ, ಟಿಕ್ಕ ಮಾಡಲಿಕ್ಕೆ. ಹಾಯ್ ಸರ್, ಹಾಯ್, ಹೇಗಿದ್ದೀರಾ? ನಾನು ಟಿಕ್ಕ ಮಾಡೋದನ್ನು ತೋರಿಸ್ತಿದ್ದೀನಿ ನೋಡಿ. ಗಣ ಮಾಡ್ರಿ ಹತ್ತಿರ ನೇ. ಟಿಕ್ಕದಕ್ಕೆ ರೆಡಿ ಆತ ಅವನು ದೆಕ್ಕೊಡಿ ಎಂದಿ ಅಡಿಕ ಅಡಿಕಾತ. ಹಾಂ, ತುಲೆ ಎಷ್ಟು ಏತೊಂಜಿ ಕಷ್ಟ ಆಡು ತುಲೆ. ಒಂಜಿ ಟಿಕ್ಕ ಮಲ್ಪೊಡು, ಬಾರಿ ಬಂಗೋಡು. ದಾದಂಡಿ ದಾದನ್. ಹಾಂ, ಆರು ಟಿಕ್ಕ ಟಿಕ್ಕ ಅಲ್ಪಾರ ಮಾತ್ರ ಅಲ್ಲ, ಟಿಕ್ಕ ಅಲ್ಪಾರ ದೂರ ತುಲೆ. ಕಲ್ಲು ಕೂಡ ತುಂಬ ಕೂಡ ಏತ್ ಬಂಗುಂಡು ಬಾರಿ ಟಿಕ್ಕ. ಒಂದು ಕುಸಾಲೆಜ್ಜಿ ಗೊತ್ತಾನದ, ಒಂದು ಕುಸಾಲತ್ತು ಕುಸಾಲೆ. ಹಾಂ, ಗುಸಾಲೆ ಎಂಜಿನ ಹೌದು. ವಿಡಿಯೋಗೆ ವಿಡಿಯೋ ಆಯ್ತು, ಇಡೀ ಪಿಂಕ್ ಅಂತ ವಿಡಿಯೋ ಅಂತ ಒಂದಿಲ್ಲ. ಇವಾಗ ಏನಾದರೂ ಬೇರೆ ಎಲ್ಲ ಕೇಂದ್ರ ನಾನು ಅದನ್ನು ಮ್ಯೂಟ್ ಮಾಡಿ ಜನರೇ. ಹಾಂ, ತುಲೆ ಟಿಕ್ಕ ಮಾಡುವಂಥ ವಿಧಾನ. ಸೈಡಿಗೆ ಅಲ್ಪ. ಟಿಕ್ಕ ಹಾ ಯಾವಿ ನನಗೆ ಕಲ್ಲು ದಿಕ್ಕ ಯಾವ ಸರಿ ಅಣ್ಣ. ಬೋಡನ ಮಿಡ್ಲಿಗೆ ದಿಲೆ. ದಿಲೆ. ಚೂರು ಎತ್ತರ. ವಾಸ್ತು ಸರಿ ಉಂಟು, ವಾಸ್ತು. ಮೂಜಿ. ವಾಸ್ತು ಸರಿ ಉಂಟಾ? ನನ್ನ ಕನಕ ಬತ್ತರದ್ದು ಸುರುಕು. ಹಾಂ, ಫೈನಲಿ. ಅದು ಎಂಕಲ ಪೋತದ್ದು ಇರೋದ ಹೇಗೆ ಹೋಯ್ನಿ ಅದೇ ಉದ್ದ ಯಾವ ಉಂಟಾ ತುದ್ದ ಒಂದಕ್ಕೆ ಪಂಡೆ ರಾಕೆಟ್ ಬ್ರಾಂಚಿದಿಲ್ಲಿ, ರಾಕೆಟ್ ಬ್ರಾಂಚಿದಿಲ್ಲ. ಯಾವ ಏ ಮೂಲು ಸೂ ಬತ್ತದ ಮಾರೇವು ಪಟಾಕಿ. ಎಣ್ಣೆ ಏ ಸುಂಟಂದೀಪಿನ. ಆತೆಗೆ ಯಾವ್ದಾ? ಯಾವ ಯಾವ? ತೊಳೆದಿತ್ತೆ. They ಸೊಂದದು ಬೆಂದದು ಟಿಕ್ಕ ಮಲ್ತೊಂದುಲ್ಲೇರು ಪಂಡ ಅವು ಎಕ್ಕಡೆ ಬಂತೀರ ಆಲ್ಬಮ್ ಮಲ್ಪರೆ ಒಂದು ಒಂದು ಸಿ ಡಿ ಪೂರ ಮಲ್ಪರೆ ಉಂಡು. ಅಲ್ಲಿ ಟಿಕ್ಕ ಮಲ್ಪುನ ಐಕ್ಯಾನ್ ವೀಡಿಯೋ ಮಲ್ಪುನಾತೆ ಮತ್ತು ಯಾವುದೇ ಉದ್ದೇಶಕ್ಕಲ್ಲ ನೋಡಿ. ಏರು. ಟ್ಯೂಬ್ ಪಂಪಲ ಬೋರ್ಡ್ ಬನ್ನಿ. ಕನಾಕ್ ತುಲೆ ಕನಾಕ್ ನಿಲ್ಲಿ ನಿಲ್ಲಿ ಆಗಲಿ ಆಗಲಿ. ನೋಡಿ ಇವರು ಗನ ಸೂ ಕೊಡ್ತಿದ್ದಾರೆ. ಇಲ್ಲ ಇಲ್ಲ, ಅಲ್ಲ ಅಲ್ಲ, ಇದು ಸೂ ಸೂ ಟೀಕಾ ಮಾಡಲಿಕ್ಕೆ. ಓ ಓ, ಅದು ಡೀಸೆಲ್ ಅಲ್ಲ ಅಂತ ಪಡ್ಕೆ ನೀವು ಪಡ್ಕೆ ಒಯ್ದೀನಿ ಸಾವು ಅದು ಒಯ್ದೀನಿ ನೀವು. ಅವಳು ಎಕ್ಸ್ಪೈರಿ ಆಯ್ತು ನಂದು ಡೀಸೆಲ್. ನೀ ಈಗ ಅಲ್ಪದ ಪಟಾಕಿದ. ದೀಚು ಪೆಟ್ರೋಲ್ ಉಂಡಾ ಚೂರು ಮೈಪು. ಟಿಕ್ಕ ಮನ ಕೋರಿ ಮನಸ್ಸಿಜ್ಜಾನ್ ಟಿಕ್ಕಾರೆ. ಹ್ಞೂ ಶೇ ಭಾರಿ ದೂರ ಹೊಡ್ದೆ. ವಾಟ್ಸಪ್ ಮೆಲ್ಲ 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 ಈಗ ಹಂಚಿದಿಲ್ಲ ಏನು. ಇನ್ಸ್ಟಾಗ್ರಾಮ್ಗೆ ನಾನು ಸೂ ಪಾಡೊಂದಿಲ್ಲ. ಇನ್ಸ್ಟಾಗ್ರಾಮ್ಗೆ ತಾತೆಯ. ಇಂದೆ ಏತ್ ಸೋಕು ಪೊತ್ತುಂತಿಲ್ಲ ನಾವು ಇನ್ಸ್ಟಾಗ್ರಾಮ್ ಸೂ ಪಾಡ್ನಕ್ಲು ಜಾಸ್ತಿ ಇಲ್ಲ. ಹಾಂ ಹಾಂ, ಅಂಚ. ಅತನ ಗೊತ್ತುಂಡವೆ. ಪುಂಡಿ. ನೋಡಿ ಟಿಕ್ಕ ಮಾಡುವಂಥ ಮೊದಲ ಇದಾನ ಕುಂದಿತ್ತೆ ಸೂಪಾರ್ದು. ಸೂ ಪೊತ್ತೋಡು. ಪೊತ್ತೋಡು. ಪೊತ್ತು ದಿನ ಲಾಭ. ನೇರ ದಿಟ್ಟ ನಿರಂತರ ಪಟಾಕಿ ದಿಲೆ ದಿಲೆ. ಪಟಾಕಿ ಸ್ಪೆಷಲಿಸ್ಟ್ ಹಾಯ್. ಒಂಜಿ ರಾಕೆಟ್ ಬಿಡಿಯರ್ ನೋಡಿ, ರಾಕೆಟ್ ಉಡಾವನೆ. ಫಸ್ಟ್ ಟಿಕ್ಕ ಹಾಲು ಬಡೋದಲ್ಲ, ರಾಕೆಟ್ ಕೈ ಮುಗಿಡತ್ತೆ. ಹಾಂ ದಾದಂಡಿ ಶೇ ಪಟಾಕಿ ಉಳ್ಳದಿಲ್ಲ. ಬಿಯರ್ ದಾಟ್ಲಿ ಎಡ್ಡೆ ಪವರ್ ಉಪ್ಪುನು ಬಿಯರ್ ದಾಟಿಲ್ಲ. ರಾಕೆಟ್ಲ ಖುಷಿ ಪರ್ದು ಬಾಡ ಸಿದಂಚಿ. ಹಾಂ ಹಾಂ, ಉಡಾವಣಿ ಇವಾಗ. ಸೂ ಸೂ ಅಪ್ಪಣ್ಣೆ ಈಗ ಸೂ ಕೊಡ್ತಾ ಇದ್ದಾರೆ. ನೋಡಿ. ಹ? ಇವರ ಬೆಡಿ ಪುಡಾಗ್ತದ ಇಲ್ಲದಂತ ನೋಡುವ. ನೋಡ ತಿಕ್ಕದವರಿಗೆ ನೆನಪಿ ಅಜ್ಜಿ ತಿಕ್ಕ. ಸಾವು ಅಡ್ಡ ಏರು ಮಾರ ಕರಡಿ ಹೊತ್ತು ಆನೆ ನೋತಾವಮ್ಮ. ಆಯ್ತು, ಗೆಂಡನೆ ಕೊರಲಿ. ಕೈ ಬತ್ತೀಯಾ? ಇದೆ ಮೂಲೆ ಕಂತೀಲೆ ರಾಕೆಟ್. ಸ್ಪೀಡ್ ಕೊರು ಮಾರೆ, ಈ ಕೊರು ಕೊರು ಕೊರು. ಕೊರ್ಲೆ ಕೊರ್ಲೆ ಪಿರಾತ್ ನೆಂಗ್ಲುಲ್ಲ. ಹಾಂ ಹೋಗು, ಹೋಯ್ತು. ಕೊರ್ಲಿ ದಾದ ಇಡೀ ರಾಕೆಟ್ ಪೊತ್ತದ ಅಡಿ ಮಾರೆ. ಸೂ ಕೊರಿಯಾ ಆಯ್ತಾ? ಆತ ಆತ ಅಲ್ಲ ಮುಗಿ ಬಂದನು ಬೀಡಿ ಎಸೆತ ಎಸೆತ, ಹೋಯ್ತು ಹೋಯ್ತು ಸಾಮಾನ್ ಇದ್ದ ಶೇ. ಏತ್ ಜನ ರಾಕೆಟ್ ಮಲ್ದಿನಾರ್ ಮುಲಿತ್ತೇರ್ನಿ ನೋಡಿ ನೋಡಿ. ಇವ ಈಗ ಇದು ದೊಡ್ಡದು ಅಲ್ಲ. ಹಾ ಓ ದೇವ್ರೆ, ಒಂದು ಉಂಡಾತ ಬೋಡಚ್ಚಿ ಬೋಡಚ್ಚಿ. ಓ ಅಯ್ಯೋ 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 ಕಿಬಿ ಆ ಕಿಬಿ. ಫೈನಲ್ ಟಿಕ್ ನೀರು ಫೈರ್ ಇಂಜಿನ್ ಹೆಂಚಿನ ಪ್ರತಿಭೆ ಇಲ್ಲಿ. ಹಾ ಬಚ್ಚೋ ಅಡಿಬೋದು ಬನ್ನ ಆಂಡಲ್ಲ. ನೋಡಿ ಬಿಡ್ಲೆ ಬಿಡ್ಲೆ ಬೇಡಿ ಬಿಡ್ಲೆ ಬಿಡ್ಲೆ ಎರಡು ತೂಲೆ. ಅಬ್ಬಾ ನೈಸ್ ಶಾಟ್. ನೋಡಿ ಬಾರಿ ಬಂಗೂರು ಟಿಕ್ಕಾಂಡು ಒಂಜಿ ತುಲೆ. ಹೆಲ್ಮೆಟ್ ಪಾರ್ದು ಪೂರ ಮಂತದೆ. ನಮಕ್ ಸೆಕ್ಯಾರ ಅಲ್ಲಿಂದ ಟಿಕ್ಕ ಸೆಕ್ಯಾರ ಅಲ್ಲಿಂದ ಫ್ಯಾನ್ ಮಾಡ್ತೀನಿ. ಫ್ಯಾನ್ ಮಾಡ್ದೇನೆ. ಪಲ್ಲೆ ಹಾಂ ತುಲೆ ಟಿಕ್ಕ ರೆಡಿ ಆತನ. They special guest ದಾನೆ ಬನ್ನ ಲೇಟ್ ಇರು. ಲೇಟ್ ಲೇಟ್ ಪಂಡು ಸುಖ. ವೆಜ್ ದಾನೆ, ವೆಜ್ ಇರು. ಫುಲ್ ವೆಜ್ ಮಾರೆ. ದಾನೆ ವೆಜ್? ವೆಜ್ ಫುಲ್ ಆಯ್ತು, ಉರಿಯೇ ವೆಜ್. ಒರಿ ಅತ್ತು ಪಾ ಮುಟ್ಟಿತ್ತ ಇತ್ತಳ ಒರಿಯ ವೆಜ್. ಮಂತ್ರ ವೆಜ್ಜಾ? ಬೇರೆ ಟಿಕ್ಕ ಬ್ರವನ್ ಪೈತಿಂಚ ಫ್ಯಾನ್ ಪಾಡ್ದಿಲೆ. ಒಳ್ಳಿರಿ ಮೇರು ಒಳ್ಳಿರಿ ಈರಿ. ನಮಸ್ಕಾರ. ನಮಸ್ಕಾರ. ಎಂಗ್ಲೊಂಜಿ ಏರ್ನ ಇಲ್ಲಾಡುಲ್ಲ ಎಲ್ಲ ಎಲ್ಲ ತೆಲ್ಲ ಜಾರಿಗೆ ಎಂಗೇಜ್ಮೆಂಟ್ ಅಂಚ ಪೂರ ಜವನೇರು ಇನ್ನೊಂಜಿ ಪಾರ್ಟಿ ದೀತೀರ. ಅವಾಗ ಎಲ್ಲ ಒಂಜಿ ಪೊಣ್ಣು ಬನ್ನಾಗ ಅರೆ ಪಾರ್ಟಿ ಮಲ್ಪರ ಆಪ್ಜಿ, ಐಕೋಸ್ಕರ ಇನ್ನೊಂಜಿ ಪಾರ್ಟಿ ದೀತೀರು. ಏ ಉಂತುನೆ ಓ ಹಾಂ ಕೊಯ್ ಎಸ್ ವಿಷಯ ಪನ್ನಾಗ ಇನ್ನೊಂಜಿ ಭಾರಿ ಪೊರ್ಲುದ ಕೆರೆ ಉಂಡು ಗೈಸ್ ಮುಲ್ಪನೆ. ಸ್ವಲ್ಪ ಉಂಡು ಪನ್ನಾಗ ಒಂದು ಪ್ಲೇಸ್ ಸ್ವಲ್ಪ ಪನ್ನಾಗ ಸ್ವಲ್ಪ ಪ್ಲೇಸ್ ಒಂದು ಸರ್ವೆ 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 ಸೊರಕೆ ತುಲೆಂಜಿ ಪ್ಲೇಸ್ ತುಲೆ ಭಾರಿ ಪೊರ್ಲುದ ತೋಟದ ನೋಟು ಒಂಜಿ ಇಂಚೊಂಜಿ ಇತ್ತಿನ ಒಂದು ಇಂಚಿ ನೋಡಿ ನೋಡಿ ಪ್ರಶಾಂತವಾದ ವಾತಾವರಣ ತುಲೆ. ಸರ್ವೆ ರೆಸಾರ್ಟ್ ಅದ, ಸೊರಕೆ ರೆಸಾರ್ಟ. ನೀರು ಬಾರಿ ಗುಂಡಿ ಉಂಟು. ಓ ಅಂಬಡೆ ನೋಡಿ ಮೇಲೆ ಅಂಬಡೆ ತುಲೆ. ಅಲ್ಪ ನಮಕ್ ಅಲ್ಪ ರೆಸಾರ್ಟ್ ಮತ್ತು ಸ್ನ್ಯಾಕ್ಸ್ ಮತ್ತು ಬರ್ಪುಂಡಿ ಕೆಲವರ ಜ್ಯೂಸ್ ಮಾತ. ಮುಲ್ಪ ಅಂಬಡೆದ ಜ್ಯೂಸ್ ಬರೋಲ್ಲ ನಮಕ್. ನೋಡಿ ಜನರೇ, ರೆಡ್ ಉಂಟು ಪ್ಲೇಸ್ ಮಾತ್ರ. They ದೀಕ್ಷಿ ಬೇರ್ನ ಎಂಗೇಜ್ಮೆಂಟ್ಗೆ ಏತು ಜನ ಬೈದೇರು ತುಲೆ ತುಲೆ. ದಿಜು ದಿಜು ಲಾಸ್ಟ್ ಲೈನ್ ಒಂಜಿ ಫೋಟೋ ತಿಪ್ಪುಗ. ಫೋಟೋ ತಿಪ್ಪುಗ, ನಮ್ಮ ಪೂರ ಹೋಗಿ ಕುಳ್ಳುದ. ಬಲ ಬಲ ಬಲ. ಹೌದಾ, ನಾಯಿಗೆನಾ? ಹೆಂಚಿನ ಒಂದು ಕ್ರಿಕೆಟ್. ಉಂತಲೆ ಶೋಕಿಜ್ಜಿ ಉಂತಲೆ ಉಂತಲೆ. ಏ ಪೂರ ಪೂಜಾರ್ ಸರ್ ಉಂಡ್ಲೆ ಮೇರ್ನ, ಪೂಜಾರ್ ಸರ್ ಉಂಡ್ಲೆ ಮೇರ್ನ ಏ ಮೇರ್ನ ಮೇರ್ನ. ಬಲೆ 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 ಕುಲ್ಲೆ ಕುಲ್ಲೆ. ಬಲೆ ಬಲೆ ಕುಲ್ಲುಗ. ರೆಡಿ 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 mall ಉಂಟು ಸುರಸಣ್ಣ. ಈ ಕಡೆ ಇದೆ. ತೀರಾ ಮಾಲ್. ಇದಕ್ಕೆ ಹಾಕ್ತಾರೆ. ಹಾಕ್ತೇನೆ. ಬಲೆ ಬಲೆ. ಸುಷ್ಮಿ ಕ್ಯಾಟರ್ಸ್. ಪರ್ಪುಂಜ ಮತ್ತೆ ಹೊಸ. ಸಾರಿ ಸಾರಿ, 90 ಬಾಸ್, ನಿಮಗೆ ಒಂದು 90 ತಗೊಳ್ಳಿ. ಇದು ಸೆಲೆಕ್ಷನ್. ಪೂರ ತಿನ್ನೋಡ. ಏ ಹಾಗೆ ಎಂತ ಬಾರ್ಜಿ ಯಾರಿಗೆ ಟಿಕ್ಕ ಏರಿಗೆ ಪಾಡೋಣ. ಕಚೂರು. ಏ ಮಣಿ, ಏ ಮಣಿ ಟಿಕ್ಕ ಆಡ್ಲಿ ಮಾರ್ರೆ. ಲೆಫ್ಟ್ ಬೋಲೆ, ಲೆಫ್ಟ್ ಹಾಕ್ಲೆ, ಲೆಫ್ಟ್. ಎಲ್ಲಿಗೆ ನಮ್ದು ಪಯಣ? ಹಾಕ್ಲೆ ನಿಖಿಲ್, ಅಲ್ಲೇ ಹೊಡಿ ಮುಳೆ ಸರ್ ತಂದೆ ಮುಳೆ ಸೊರೆ ಸರ್. ನೀ ಎಂಕ್ಲೆ ಕಡೆ. ಮುಳೆ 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 ಏ. They ಎಕ್ಕಾಡು ಪೋತೆ ಸೋಗ ಆಜನ ಬಲ್ಲೆಡ್ ಮತ್ಲೆ ತೋತೀನಿ ಮಾರೆ ಅಡಿಗೆ. ಅವು ತೋಟ ಅಪ್ಪು ಶೆಟ್ರ ನಿರಗಿದೆ ಒಂದು ತಂದೆ ಪಟಾಕಿ ದಕ್ಕರೆ ಹಾಪುಂದೆ ದಕ್ಕರೆ ಹಾಪುಂದೆ ಒಂದು ತುಲೆ ಇತ್ತೆ. ಹೇ ತುಲೆ. ತುಲೆ ಇಂಚ ತಕ್ಕುಣ ತಕ್ಕದವು ಫೋನ್. ಅಂಚೆ ತಕ್ಕುನಾ? ನಮ್ಮ ತುಪ್ಪಲ್ಲ. ಹಾಂ ತುಲೆ ಗೈಸ್, ತಕ್ಕುನಾ ತುಲೆ ಗೈಸ್. ಇಂಚಿ ಸಾವಿ ಪುಡ ಹುಜ್ಜಿ ಮಾರ ತಿಗ್ಗಲ ಇರ ಅಲ್ಲೇ ಪುಡ ಹುಜ್ಜಿ ಅಲ್ಲೇ ಪುಡ ಏನಿತ್ತೆ ಇರ್ತು. ಅದಕ್ಕೆ ಇದೆ ಕೊಡು. ನೋಡಿ ಗೆಳೆಯರೆ, ನೋಡಿ ಜನರೇ, ಇದು ನೋಡಿ. ತುಲೆ ಒಂದು ಮುಂದೆ ಪ್ಲೇಸ್ ಪುದಾರ ಕಡೆ ಬಂಡರು ತುಲೆ ಲೈವ್ ಏರು ಏರಿತೆ first sim gas ಬೇಗ ನೋಡಿ ಗೆಳೆಯರೇ ತಿಂದು ತುಲೆ ಸುರೇಶ್ ಅವರ ನೋಡಿ ಬಂಜೆಲ್ಲ ಫುಲ್ ಮಾಡಿ ಈಗ ಮೀಪುಜರಿಗೆ ಅದು ತೆಲ್ಪುಂದ ಅದೇರು they ಈ ಜನ ತುಲೆ ಲಕ್ಲೆ ಇಂದೆ ಸುರೇಶ್ ಲಾಗಿನ ತೋಲು ಓ ಬೂರಿಯರು ಪಾಡು ಪಾಡು ಅಂಜು ಪಾಡು ಪಾಡು ಇನ್ನ ನಾನು ಮೀನು ಕಾಣಲಿ ನೋಡಿ ಈಗ ಯಾರು ಯಾರು ಹಾರುದು ಯಾರು ಹಾರುದು? ಹಾ ನೋಡಿ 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 ವಾ ವಾ ಹೋ ಉಲಿರಿ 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 ನೀವು ಅಬ್ಬಬ್ಬಾ ಚಿಮ್ ಟಪಾಕ್ ಟುಮ್ ಟುಮ್ ದಾದವ್ ಅಂಚಿನ ನಾನು ಇತನೆಟ್ ಕಮೆಂಟ್ ಬರ್ಪ ಜಾಕೆಟ್ ಮಾತ ಬಾಡ್ಲೆ ಸೇಫ್ಟಿ ಪಡ್ ಗ್ಯಾಸ್ ಒಂದಿತ್ತು ಅದಂದು ಗೊತ್ತಿತ್ತಂಗ್ಳು ಮಾತ್ರ ನೀ ಗೊತ್ತಿತ್ತಂಗ್ಳು ಮಾತ್ರ ಲೈಪ್ಲಿ ಒಬ್ಬ ಅವೇರಿ ಬಾವಲಿ ತೂಯಿಲಕ ತೋಟ ಒಂಜಿ ಒಂದು ಪಂಡ ಒಂದು ರಡ್ಡು ಜನ ಸಿಮ್ಮರ್ನಕುಲು ಮತ್ತೆ ಅವಲ್ತುಲೆ ಪಾಪಂದಿ ಅವಲ್ತುಲೆ ತುಲೆಂದಿ ಪಾಪ ಟೀ ಪಾಡ್ದಲ್ ಕಲ್ಪುಡು ಒಂದು ಇತ್ತೆ ಸಿಮ್ಮಲ್ ಪರೆ ತುಲೆ ಪಾಪ ಆಲಿ ಬಚ್ಚಿದ್ ಬೋತುಂಡು. ಹಾಂ ಹಾಂ ಊ ಬೂರಿಯರು ಲೈಪ್ಲೇ ದಾನೆ ದಾನೆ ದಾಯಗ ಉದಯ ತೋಟಕ್ಕೆ ಕಂತೀನಿ ಯಾರು ಗಾಡಿ ಮಾರೆ ರವಿರಿ ಲೆಜೆಂಡ್ ಲೆಜೆಂಡ್ ಆ ರೀತಿ ಇತ್ತಿರೋದು. ಟ್ರೈನ್ ಆಡ್ತಿಲ್ಲ ಟಿ ಓ ಅಂಚ ಉಂಟು ನಾವು ಟೀ ಪೂರಿ ಗಾಳಿ ಉಂಟು ಮರ್ರೆ ಅಲ್ಲೇ ಯಾವ ಪೂಜೆ scooter tyre tea ಬಾವಡ ನಿಕ್ ಅಲ್ಲ ಅವು ಒಂಜಿ ಪಾಪ ಆಲಿ ಬಚ್ಚಿದ್ದಿ ಅವೇನು ಸುರಕ್ಷಿತ ಮುಖ್ಯ ಅವು ಅಲ್ಲ ಆರ್ನಪುರ ಎನ್ನ ಜೀವತ ಮಾರೆ ಅವು ಇಂದು ಗೊತ್ತಿಜ್ಜಂದು ನಾವು ಕಾಲಕ್ಕೆ ಜತ್ತೊಂದುಲ್ಲ ಸ್ಥೂಲ ಇತ್ತೆ ವಿಷಯ ಪನ್ನಾಗ ಅವಳು ಜಪ್ಪುನ ರಡ್ಡು ಪ್ರತಿಭೆ ಲೋ ಪನ್ನಾಗ ಗಂಧಗಾಲಿ ಗೊತ್ತಿದೆ ಪೋಯ್ they bro ಪೋಲೆ ಇರು ಇಂಚಿ ಬಲ ಪಗ ಏ ಇಂಚಿ ಬಲ ಇಂಚಿ ಬಲ ಇಂಚಿ ಬಲ ಇಂಚಿ ಬಲ ಇಂಚಿ ಬಲ ಏ ಅಂತೆ ಬುಡ್ಕಲ್ ಆಯ್ಪಡ್ದು ಮಾರ ಕೈ ಹಿಡಿದು ಪಿಂಕ್ ಹೋಗಿ ನೋಡ್ತೀನಿ ನಾನು ಆ ರೀತಿ ಲಾಯ್ಬೋದು ಬುಡ್ಕ ಲಾಯ್ಬೇರ ಲಾಯ್ಬ್ಲೆ ಇರ್ ಲಾಯ್ಬ್ಲೆ ಇರ್ಲಾಗ ಲಾಯ್ಬೇರ ಆಪಿಜಿ ಒಂಜಿ ಅನ್ನು ಕಾರ್ ಕೊರಿಯರ ಪಾಪ ಈಗ ಏರಿ ಏಲಿಯನಾ ಬಲೆ ಅಲ್ಲೇ ತೈಯ ದಿನ ತಕ್ಕ ಬಲೆ ಬಲೆ ಓ ಅವು ಪೆಟ್ಟು ಪೆಟ್ಟು ತಿಗಲೆ ಅಲ್ಲ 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 ಒಂದು ಉಂದದ ಜತ್ತಿನಿ ಮೀಂದು ಬೇರಿಂದ ಅತ್ತೆ ಇಂದಿಜ್ಜಿ ಎಕ್ಸ್ಪೀರಿಯನ್ಸ್ ಹೈಟ್ ಇಜ್ಜಿ ಸೊಂಟ ತಿಗಲೆ ಪೂರ ಇಜ್ಜ ಎಲ್ನಾಕ ಪೀಸ್ ನಿಖಿಲ ಅಲ್ಲೇ ಮೀಂದು ನಾ ನಿಖಿಲ ಕರೆಕ್ಟ್ ಮೀಂದು ಅಲ್ಲಿ ಅತ್ತ ಓ ಅಂದೆ ಮರ್ಲೇರಿ ನಿಖಿಲ ಇಂಚು ಬಲೆ ನಿಖಿಲೆ ಏ ಪೋಯ್ ಅಲ್ಲ ಅಲ್ಲ ನಿಖಿಲೆ ಪೋಯ್ ಇಲ್ಲಾಡ ಮೀಕ ಪೊಯ್ಯ ಇಲ್ಲ ಅವಳು ಮೀಕ ಹೊಸ ಪ್ರತಿಭೆಗಳು ಸಿಮ್ಮರ್ ಹಾ ಬಲೆ ರಿಯಲಿ ದಾಲ ಬೀರ್ ಬಲೆ ಬಲೆ ಇಜ್ಜಿ ಬಲೆ ಬಲೆ ಅಂಚನೆ ಪೋಲೆ ಪೋಲೆ ಅಂಚನೆ ಉದ್ದ ಪೋಲೆ. ಹಾ ಪೋಲೆ ಪೋಲೆ ಕಾರ್ ಅಂಚೆ ಪೋಲೆ. ಅಯ್ಯೋ. ಅತ್ತ ಮಾತ್ರ ಇಂಚಿ ಇಂಚಿ ಕೈ ಟ್ಯಾಂಪ್ಲೆ ಇಂಚ ಪೋಲೆ ಎದುರು ಪೋಲೆ. ಹಾ. ಪೋಲೆ ಪೋಲೆ. ಜಾಕಿ ಜಾನ್ ಪೂಕಿ ಮ್ಯಾನ್ ಬಲೆ. ಜಾಕಿ ಮ್ಯಾನ್ ಪೂಕಿ ಮ್ಯಾನ್. ಇವಾಗ ದೂರದಿಂದ ದೂರದಿಂದ ಬಂದಂತ ಸುಂದರಂಗ ಜಾನ. ಏ ಅಯ್ಯೋ, ಇದು ನೋಡಿ ಕೂತಾಡಿಲ್ಲ. ಇರ ಟಿಕ್ಕ ಬಾಯ್ಡುವರು ಇವು. ಪೆಟ್ಟಿ ತಿಗಾಲೆಗೆ. ಅವ ಅಕಲ ಅಲ್ಪಾರ್ದ ಅಂಚಿ ಬರ್ಪೂಜೇರಿ ರಡ್ಜಲ್ಲ. ಹೌದದ ಹೌದದ ಐಕ್ ಹೌದದ ಕೆಂಪು ಮೀನಾ? Colour colour. ಅವಿಜ್ಯ ಅವಕ್ಕೆ ಇತ್ತ ದೇವಸ್ಥಾನ ಬತ್ತ ಬರ ಮಂಡೆ ನೀರು ಸಲ್ತು ಹೋಗಿರ್ತ ಅವಾಗಲ ಆತಿ ಎರಡು ಜನ. ಇಂಚಿ ಪೋಲೆ. ನೂಕ್ಲೆ ನೂಕ್ಲೆ. ಹಾ, ಕುಟ್ಲೆ ಕುಟ್ಲೆ ಅಂಚಿ ಕುಟ್ಲೆ ಅಂಚಿ ಕುಟ್ಲೆ. ಏ ಹೊಟ್ಟೆ ಅವಿಯು. ಏ ಬರ್ತಿ ಬರ್ತಿ ಹೊಟ್ಟೆ ಅವಿ ಅಲ್ಲಿ ಹೊಟ್ಟೆ ಅವಿ. ಇಂಚ ಹಾಕು ಮಾರೆ. ಅಲೆ ನೀರ್ ತುಲಾಯಿ ಉಂದೀರ್ನ ದೀಪಿನಿ ನೀರ್ ತುಲಾಯಿ. ಲೇ ಆರಾಲ್ ಉಪ್ಪುಲೇ ಇರಲ. ಡಾಲ್ಫಿನ್ ಪೋಲೆ ನೀರ್ ತೊಲೆ ತುಂದಿರು ನೀರ್ ತೊಲೆ ಪುಂಡಿ ದೀಪಿ ನೀರು ಅಂದಿ. ಅಲೆ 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 ಹೌದುಲೆ ಅವು ಎಟ್ಟು ಅವಲ್ತಿಲೆ ಅವಲ್ತಿ ಅಲೆ ಅವಲ್ತಿಲೆ ನೀರು ಬೋಟ. ಆ ಒಂದೊಂಜಿ ಬಾರಿ ಬಂಗೊಂದು ಬತ್ತು ನಿಂಚೊಂಜಿ there that ಇಡೆ ಊಟ. ಏ ಕಾರ್ ಹಾಕು ಅಂತ ಕಾರ್ ಹಾಕಿಯ. ಇಂದಂದೆ ಅವು ಮಂಡೆ ಮಾತ್ರ ತೋಜಿನ ಐಟಲ್ಲ. ಮತ್ತೆ ಅಂಚೆ. ಏನೇ ಏ ಲೈಟ್ ಅಮ್ಮಾಡಿದೆ ಪುಲಿಗೋ ಶೋಸನ ಬೊಕ್ಕದ ಅಮ್ಮಾಡೇನಾ? ಚಡ್ಡಿ ಜಾರ್ನದ. ಏರ್ನೆ ಚಡ್ಡಿ ಓತೀನಿ. ಆ ಭಾವನ ಚಡ್ಡಿ ಪೋಯಿನತ್ತ ಮಾರೆ ಮುರನ್ ಬೇತನೆ ಅಂತೀರಿ. ರಕ್ಷಿಗಿತ್ತ ಧೈರ್ಯ ಆತದ. ಯಾಕಂದ್ರೆ ಓ ನೀರನ್ನದಲ್ಲ ಮುಳ್ಳಿತ್ರ ಜನ. ಹಾ ಎಸ್ ಹಿರಿಯ ಆರು ಹಿರಿಯ ಸಿಮ್ಮರ್. ಕಲಾವಿದ. ಕಲಾವಿದ. ಈಜುಗಾರ. ಉಲಾಯಿ ಹೋಗ್ಬೇರು ಸೀದಾ ತುಲ ಅರೆ ಗೊತ್ತ. ಅಂದು ಲೈಬ್. ಇತ್ತ ಕೊಕ್ಕೆ ಜೀನ ಮೂಲ ಕಾಡಂಜಿ ಮೂಲೆ. ಮೂಲೆ ಇತ್ತು ನಂದು ಬುಗ ಕಡೆ ಪೋಯ್ಜೈತೆ. ಒಲೆ ಏ ಏ ಅತ್ ರಡ್ಡು ತೊಂದೆ ಮೀನಿಲ್ಲ ಅಂಚಿ ಕಡೆ ಬಿಡ್ಲಿ. ರೆಡಿಯಾ? ರೆಡಿ 1 2 3 ಲಾಗಿಲ್ಲ. ಆ ರೆಡಿ ರೆಡಿ ಯಾರು ರೆಡಿ? ಓ ಸುರೇಶ್. ಓಯ್ ಬೇರೆ ಏ ಹಾಕ್ಲೇಂದಿಲ್ಲ ಟೀಪ್ ಹಾಕ್ಲೇನ್. Yes guys, bye bye guys, bye bye, next log ಇಡ್ದಿಕ್ಕ ಬಾಯ್ ಮಾತಾಡಿಲ್ಲ. ಬಾಯ್.